ಅಮ್ಮ ಗೊಂಗೆ ಗೊಂಗೆ ಮಂಗೆ ಇಯರ್ ಕುಲ್ಲು. ಅಮ್ಮ ಸಪುರ ಮಾಮು. ಉಂದೊಂಜಿ ಬಾಲೆ ಬಾರಿ ಸಪುರ ಹುಷಾರು. ಮಾಮು. ಸಪ್ರ ಮಾಮತೆ. ಉಂದೆ ಕೈನಲ್ಲಿ. ಉಂತು ಬಾಲೆ ಓರ್ಚಿ ಒಲ್ಲ ಓರ್ಚಿ. ಸಪುರ ಈರು ಮಾಮು. ಉಂದು ಅಲ್ಲಿ ಬೆರಲ್ಲಿ ಯಾರು ಇಂದು ಜೋಕುಲ ಸ್ಪರ್ಧೆ. ಅಂದು ಈರು ಬುಕ್ಕ ಈರು ಇಂದು ಬಾಲೆದ ಅಮ್ಮನ ಏಸಾನ ಪೊಂದತ್ತಾರೆ. ಏರು ಅಪ್ಪ ಇದೇ ಕಣ್ಣು ಸರಿಜಿ ಎನ್ನ ಮಗೇತ ಅಮ್ಮ ಆಂಡ ಪುಲಿ ಬಲ್ಲಿ. ಸಪುರ ಮಾಮು ಎಂಕ ಮಕ್ಕರ್ ಮನ್ಪುನು. ಇದು ಬಾಲೆನಾ? ಅರಿಯಗೆ ಬಣ್ಣ ಅರಿಯಗೆ ಬಣ್ಣ ಆಪೆದಾರೆ. ಎಂಕ ದಾದೊತ್ತಡಿ ದಾದಿ. ಗಡಿ ಬಿಡಿ ಆಯ್ನ. ಹಾ. ಇಂದು ಈರಿಂಚ ಹೌದಾ ನಂಚ ಬಾಲೆ? ಅವಂಚನಿ ಅಮ್ಮೇಲೆ ಆಯ್ ಕರೆಕ್ಟ್ ಹಾಕಿನಿ. ತಿರ್ಗನಾಗ ತಾಗಿನಿ. ಕರೆಕ್ಟ್ ಹಾಕಿನಿ. ಇರ್ನ ಮಗಡುಂದೆ ಪನ್ಲಿ. ಆಕಿನತ್ತೆ ತಿರ್ಗಿನ- ಗೊತ್ತಾಪು ಜಾತಿ. ಆಕಿನತ್ತೆ ತಿರ್ಗಿನ ಹೆಚ್ಚಿನ ತಿರ್ಗಿನ ಕೈ ತಾಗು ನಂಚಪುರ ಗೊತ್ತಾಪು ಜಾತಿ. ಅವು ಈತ ಮಲ್ಲ ಗಡಾಯಿ ಕಾಲು ನುಂತದಿದ್ದೆ. ಬೇ ವಾಕ ನಿಗ್ಲು ಗಲಾಟೆ ಅಲ್ಲಿ ಬೆರಲ್ಲಿ ತಿರ್ಗುನಗ ತಾಗಂಡೆ ಯಾನ್ ಈತ ತಿರ್ಗು ಬೆಂಕದಾಯಿ ತಾಗಜಿ. ಅಂದೆ ಅಪ್ಪಂಜಿ ಬೋರ್ಡ್ ಮಲ್ಪುನ ನಂಜಿ. ನರುವಂಟಿಗೆ ಏರ್ತ ಆಕುಂದವ. ಬೊಕ್ಕರಾದೆ ಗೊತ್ತುಂಡಿ ಎನ್ನ ಬಾಲೆ ಪುಟ್ಕೆನೆ ಪುಟ್ಕೆನೆ ಉರ್ಲಾಗ್ಲಿ ಬೇರೆ ಆಪುಚಿಂದು. ಹೂ ಅಂಚ ಅಂಚ ಅಂಚ. ಪಂಚಿನ ಆಪುನ. చెప్పేకులే ఏన బాలది మండకి గిట్టు ఏన బాలది మండకి గిట్టు. ఉందంటే గిట్టిందే కర్మోಗ. ಸರಿ ಕಟ್ಟಿಲೆ ಬೊಕ್ಕ ಮಾಡ್ತದೆ ಆಹಾ ಬತ್ತೇರಿ. ಈ ಜೋಕುಲ ಏ ಅವು ಅವು ಇಚ್ಚಿನವು. ಓ ಮೋನೆ ಅಂಚಪ್ಪೆ. ವಾಕ ತಿರ್ಗಾದ ಕಟ್ಲಿ ಈರ್ಲೊಂಜೆಂಚಿನಿ. ಅಂದ ಅಂಚೆನೆ ನೋಡ ತಿರ್ಗದ ಕಟ್ಟ. ಆ ಪೊಂಜೊಗು ತಾರೆ ಸರಿ ಜಿಂದಿ. ಏ ತಿರ್ಗದ ಕಟ್ಟರೆ ಮಗ ಎಂಕಲ ಗೊತ್ತಿ ತಿರ್ಗದ ಕಟ್ಟರೆಗೆ ಬಲ. ಅತಿ ಹೊಲ್ತು ಈರು ಬುಡ್ಲೆ, ಈರು ಬುಡ್ಲೆ. ಪರ್ಪ ಅಂದು. ಈರು ಏಸದ ಮರ್ಯಾದೆ ಪೊಚ್ಚಿ ಪೊಕ್ಕಡೆಂಜಿಲ್ಲ ಅವು ಏರು ನಿಗ್ಲಿಗಾರೆ ದನಪಾಲೇರು ನಿಬರ್ರ ಅಂತುಲೆತ. ಅಲ್ಲಿ ತಿಕ್ಕಿದ ಮಾಮು ಕಟ್ಟಿನಿ. ದನಪಾಲೇರ ಉದ್ದದಾರ. ಕನ್ನಡ ಕಲರ್. ಆ ಇಂಚದಿತ್ತೆ ಬರಿಪೇರು ಆರ ಮಗ ಅವವ ಯಾನ್ ಕಟ್ಟೆ ನಿಕ್ಯ ಇಯ ಎಂಕ ಹಾಕಿಂದೆ ಅಪ್ಪೋ ಇಂಚ ಕಟ್ಲೆ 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 ಬಿಯೋ ನಿಕ್ಲೊಂಜಿ ಮಲ್ಪುವರು. ಹೊಲ್ತು ಪರ್ಪ. ಏಸ ಗಿದ್ರು ಗೊತ್ತುಂಡ. ಎನ್ನ ಒಂಜಿ ಅವಸ್ಥೆ. ಗಟ್ಟಿಯಲ್ಲ. ಮೊಕ್ಲಿ ಪ್ರದಾಯ ಸ್ಪರ್ಧೆ ಅಂದು. ಮಲ್ಲಜ್ಜಿ ನಮ್ಮನೆ ನಮ್ಮ ಊರ್ದನೆ ತಾ. ಅದೇ ಗೊತ್ತುಂಡಿ ಎನ್ನ ಮಗೆ ಅಂಚಾಯರೆ ಅರ್ ನಮ್ಮೇರ್ ಲೆಕ್ಕ ಅಂದ ಏನ ಆಯ್ನ ಅಮ್ಮೇರ್ ಲೆಕ್ಕ ಅಮ್ಮೇರ್ ಅಂಚನ ತಾಯನ ಅಂದ ಬೊಕ್ಕ. ಓ ಕಪ್ಪ ತೋರಣ. ಹೆಚ್ಚು ಅಮ್ಮ ಅಯ್ಯೋ ತಮಾಷ್ ಮನ್ಪುನು. ಏರು ಬಾಲೆ ಆಯ್ ಆಂದಪ್ಪು. ಆಂದ, ಆಂದ. ಸಪುರ ಮಾಮು తెలిపును. ಯಾನ್ ತೆಲಿಪುನ ಅತ್ತು ಮಗ. ಸಪುರ ಮಾಮು తెలిపు. ಯಾನ್ ಆಂದಪ್ಪು. ಮಗ ಅಪ್ಪು ಅಪ್ಪು. ಆಗುಂಜಿ ಜೀಟಿಗೆಲ್ಲ ಕೊರ್ಲೆ ಆಯ ಬುಲಿಪುನಗ ಮೈಸಾಸುರ ಅರದಿಲ್ಲ ಕಾಪುಡು. ಅಂತಲೇ ಹೌದಾ ಅದೇ ಗೊತ್ತುಂಡಿ ಎಲ್ಲೆರ್ದೆ ಬಾಲೆಗ್ ತಿನ್ನರ ಸರಿ ಕೊಡ್ತೆ ಯಾನು. ಓ ಅಂದ ಎಲ್ಲಿ ದಿಕ್ ಎಂಚಿನ ತಿನ್ನಿಯರ ಹೊರಪೆ. ಆಯ್ಕ ಬೋಲ್ ಪುಲಾಕಿ ಅರ್ಕಂಜಿ ಕೊರ್ಪೆ ಅಂಚ. ಜೋಕುಲೆ ನಿಂತ ಅಲಿಪುನೆ ಸಪುರ ಮಾಮು. ಬಾಲೆತ. ಬಾಲೆ ತಂದು ಕೂಲಿ ಗೊತ್ತುಂಡ ಬಾಲೆ ಅಂದು. ಸಪುರ ಮಾಮು. ಸಫ್ರಾ ಮೀರು. ಇದು ಮುತ್ತು ಮಾಮು. ಮುತ್ತು ಮಾಮು. ಹರ್ ಮುತ್ತು ಮಾಮುಗೆ. ಮುಟ್ಟು ಮಾಮು. ಮುಟ್ಟು ಮಾಮತ್ತು ಬೆ ಮುತ್ತುರಾಜ್ ಮುತ್ತು ಮಾಮು ರಾಜ್ ಮಾಮು. ಮುತ್ತು ಮುತ್ತು ಮಾಮುಗೆ. ಮಾಮು ಮುತ್ತು ಇದೆ. ಏ, ಬಿಡ್ಸು ಬೆ. ಈ ಈ ಮುತ್ತ ವರ್ಣ ಅಂದ್ ಉಂಟು ಮಗ. ರಾಜು ಮಾಮು ರಾಜು ಮಾಮು. ಹ, ಏಜ? ರಾಜು ಮಾಮು. ರಾಜ ಮಾಮು ಮುತ್ತು ಮಾಮು ಹ, ಹ? ಈ ತೋರ್ತುಕು ಸ್ಪರ್ಧೆ. ಸ್ಪರ್ಧೆ ಶುರುವೆ. ನಾನೇ ಶುರು ಮಲ್ತಿ ಜಾರಿ. ಜೋಕುಲು ಸುಮಾರು ಉಲ್ಲ ತುಲೆ ಕರ್ಜಿ ಕಾತೊಂದುಲ್ಲ. ಆತಂದುಲ್ಲೇರು ಎನ್ನ ಬಾಲೆಗೆ ಬಚ್ಚುಂಡು. ಒಂಚ ಎನ್ನ ಬಾಲೆಗೆ ಬಚ್ಚುಂಡು. ಅವು ಏತ್ ಪೊತ್ತು ಕೇಳ್ನೆ ಮಾಮು. ಆಂದ್. ಬಾಲೆಗೆ ಬಸ್ ಉಂಡು ಏತ್ ಪೊತ್ತು ಕೇಳ್ನೆ. ಬಚ್ಚುನಿಗೆ ಬಚ್ಚು. ಬಚ್ಚುಂಡು, ಬಚ್ಚುಂಡು. ಬಚ್ಚಂದ ಕುಲ್ಲುವ. ಸುಸ್ತಾಪಣೆ ಬಚ್ಚುನಿ. ದುಂಬಾಕಂಡ ಕಪ್ಪಾಪೆ ಬಾಲೆ. ಒಂಜಿ ಬಾಲೆದ ಪುದಾರ್ ಬಲ್ಲೆ ಬಾಲೆ ನವ ಅಣ್ಣ ಬಾಲೆ ಪುದಾರ್ ಬರೇನು. ಗೋವಿಂದ. 420 ಎಂಚ? ಗೋವಿಂದ. 420 ಗೋವಿಂದ. ಬಾಳೆದ. ನಾಲ್ನೂತ ಇರುವ ಗೋವಿಂದ ಜೋರಿಯ ಗೋವಿಂದ. ಓ ದೇರ ನಾಲ್ನೂತ 14 ಮುಂದಲ್ಲು ಬೇತೆ ನಿಖಲ ಒಂಜಿ ಸಂಖ್ಯೆ ನಿಂಪುದಿ ಒಳ್ಳೆ. ಸಂಖ್ಯೆ ನೆಂಪು. ಎಂಕು ಬುಕ ಮರತು. ನಾಲ್ನೂತ ಇರುವ. ನಾಲ್ನೂತ ಇರುವ. ನಿಮ್ದು ಬಾಲಿದ ಬುದರಿಜ. ಬಾಲೆದ ಶ್ರೀಧರ ಕೃಷ್ಣ. ಬಾರಿ ಉದ್ದ ಉಂಡು ಪುದಾರು. ಹಾ, ಬೊಕ ಪುದರ್ ಉದ್ದಪ್ಪಂದೆ. 421 ಶ್ರೀಧರ ಕೃಷ್ಣ. ಅವ ಶ್ರೀಕೃಷ್ಣ ದರ ದೆಪ್ಪುಗ. ದರ ಬೋಡಿಯೇ, ದರ ಬೋಡು, ದರ ಬರ್ಸ ನ ಬಿತ್ತು ಬಾಡ್ರೆ ಅಪ್ಪು. ಅವ್ ಶ್ರೀಧರ ಕೃಷ್ಣ ಈ ಬಡ. ಆ ಪೊಂಜು ಹಂಸನಿ ಬಿಡು ಪೂಜತ್ತ. ಚೂರು ಬಾ. ಅಂಚನೆ ನಂದು. ಪಾಪ ಬೆಂದು ಬೆಂದು ತಂಚಾತನು. ಇಜ್ಜಿ, ಇಂಚಿನ ಬೆನ್ಪುನ ದಾಲ ಬೆನ್ಪು ಜೇರಿಂದ ಎನ್ನ ಇಲ್ಲ ಕೈತಾಳತಿ ಯಾನ್ ತೂವೊಂದಿಪ್ಪೆ ಮನಿಪಂದೆ ಕುಳ್ಳುನ ಕಂಡನಿ ಬೆನ್ಪುನ ಅಂದ್. ಈ ಪೊಂಜು ಕುಲ್ಲೊಂದೆ ತಿನ್ಪುನ ಪಕ್ಕ ಇಂಚ ಅಂಚನೆ ಅಂದು. ಓ, ಮುಟ್ಟೆರೆ ಬಿಡು ಬನ್ನ ಹೋಗುಂದಿ ದಮ್ಮಿ ಶ್ರೀಧರ. ಏರು ಬಾಬು. ಸಿದ್ಧ. ಇದೆ ಇದ್ರ ಮಗ ಪಂಡ್ಲೇ ವರ ಪಾಪ ಎಲ್ಲ ಬಾರಿ ಅಯ್ಯಪ್ಪ ಅಯ್ಯೋ. ಬಾಲೆ ಬಾಲೆಗೆತ್ತೆ ಕಾಯ್ದಿದೆ ಎಂಬ ಸತ್ತ. ಯಾವ ಯಾವ ಓ ದೇವರೇ. ವಾ ಮುತ್ತು, ಬೇಗ ಶುರು ಮಾಡ್ಲಿ ಬೊಕ ಬನ್ನ ಹೋಗುಂಡು. ನೀವು ಇಂತ ಮಾಡ್ತಾರೆ ಬಣ್ಣ ಒಬ್ಬರು ಮುಖ ಇಂತ ನಿಂತ ಆಲ್ತಾನೆ ಅಪ್ಪಡೆ. ಪಂಡ್ಲೇ ಬಾಳಿಗೆ ಮನಿಪಂದೆ ಕುಳ್ಳರೆ.